ಬ್ಲಾಗ್ ಮಾಡ್ಪ್ಲೆ ಬ್ಲಾಗ್ ಮಾಡ್ಪ್ಲೆ ಡ್ಯೂಟಿ ಶುರು ಆಗ್ತದೆ ಮಾದ್ರೆ ಕಾರ್ ಹಲೋ ಗೈಸ್, ಇನಿ ನಮ್ಮ ಅಪ್ಪುಗುಟ್ಟನ ಬರ್ತ್ಡೇ 2ನೇ ವರ್ಷದ ಬರ್ತ್ಡೇ ಇನಿ ಡಿಸೆಂಬರ್ 14. ಸೊ ಕಾಡೆ ದೇವಸ್ಥಾನಕ್ಕೆ ಹೋಗುದಿಲ್ಲ, ಮಲ್ಲ ಸೆಲೆಬ್ರೇಷನ್ ವೆಜ್ಜಿಡಿಲ್ಲ ಅಂಚ ಎಲ್ಲೇ ದೇವಸ್ಥಾನ ಪಾಯರು ಕೂಡ 2-3 ಇನಿ ಇಂಕ ಈವೆಂಟ್ಲು ಉಂಡು ಅಂಚ ಹಿಡ್ದಾತು ಎಲ್ಲೇ ಒಟ್ಟು ಎಂಕ್ಲೆ ಇಲ್ಲದಾಗಲೇ ಸೆಲೆಬ್ರೇಷನ್ ಮಾಡ್ಬೋಣ ಅಂಚಿತ್ತಿದ್ದೆ ಟೆಂಪಲ್ ಹೋದಲ್ಲ ಮಾರ್ನಿಂಗ್ ನೀನು ಕೈ ಮುಗಿಯಾರ. ಅಪ್ಪುಗುಟ್ಟ ಹಾಯ್ ಮಾಪ್ಲೆ ಅಪ್ಪು ವಿಡಿಯೋಗೆ ಹ್ಯಾಪಿ ಬರ್ತ್ಡೇ ಅಪ್ಪು. ವೆಲ್ಕಮ್. ಸೊ ಮುಲ್ಪನೆ ಊರ್ದ ದುರ್ಗಾ ಪರಮೇಶ್ವರ ದೇವಸ್ಥಾನಕ್ಕೆ ಇವ್ರಿಗೆ ಹೋಗೋದಿಲ್ಲ, ಅಲ್ಪ ಬೋದು ಕೈ ಮುಗಿತು ಈ ಪೂಜೆ ಪೂರ ಮಲ್ಪದ ಸೀದಾ ಇಲ್ಲ ಗೊಬ್ಬಿಲ್ಲ ಬೋತೆ ಕೊಂಚ ಈವೆಂಟ್ ಆಯ್ರು ನೀನು ನಮ್ಮ ಜಯಪ್ರಕಾಶ್ನ ರಿಸೆಪ್ಷನ್. ಸೊ ಅಲ್ಪದ ಪೂರ ಇಲ್ಲಿ ವಿಡಿಯೋ ತೋಲಿ ಮುಲ್ಪದ ಕಂಟಿನ್ಯೂ ಅಪ್ಪನ ಬ್ಲಾಗ್. ಸರಿ, ನಮ್ಮ ದೇವಸ್ಥಾನ ಎತ್ತಿ ಬುಕ್ಕ ಏನೋ ವಿಡಿಯೋ ಅಂತ ಕೆಯ್ಯೂರು ದುರ್ಗಾ ಪರಮೇಶ್ವರ ದೇವಸ್ಥಾನ ಬತ್ತ ಅಲ್ಪದ ಪೂಜೆ ಪೂರ ಆದು ಅಂಕಲ್ ಸೀದಾ ಬುಕ್ಕ ಬಿದೆ ಬನ್ನ ದಿಕ್ಕು ವಯಸ್ಸು. ಓಕೆ, ಚಳಿ ಉಂಟು, ಭಯಂಕರ ಚಳಿ ಉಂಟು, ಏನಿಲ್ಲ ಕೂಡ ನಮ್ಮನ್ನು ನಾಗನಟ್ಟ ಉಂಟು ಅಲ್ಪ ಹೋದು ಕೈ ಮುಗಿದು ಪಿದಾಳ ಗೈಸ್. ಸೊ ನಾವೇನಾಗ್ಲಿದ್ರು ಫೋನಲ್ಲೇರು ಅಂಚೈತೆ ಇಂಥ ವಿಷಯ ಐತೆ. ಪುನಃ ಬರ್ತದೆ ಒಂಜಿ ದಿನ ಅಂಚನೆ ಇನ್ನೊಂಜಿ ಶೂಟ್ಲು ಹೊತ್ತು ರಿಸೆಪ್ಷನ್ ಶೂಟ್. ಸೊ ಅವು ಮೂರ ಮುಗಿತದ ಐತೊಂಜಿ ವ್ಲಾಗ್ ನಿಗ್ಲಿಗಾತೆ ನಮ್ಮ ಪೋಯ್ ಮೂಲೆ ನಾಗನಾಟ ಕೈ ಇರ್ದು ಅಂತ ಮೂಲ ಕೈ ಮುಗಿತು ಪೂರ ಆದಿತ್ತೆ ಪೋಂದಿಲ್ಲ ಇಲ್ಲಾಗ ಎಲ್ಲ ಎಂಕಲ್ ಒಂದು ಮೂಜಿ ಟೆಂಪಲ್ ಹೋಗ್ನ ಪ್ಲಾನ್ ಉಂಟು ಗೈ. ಸೊ ಎಲ್ಲದ ವ್ಲಾಗ್ಲ ನಿಗ್ಲೆ ತೋಲಿ ಇನ್ನೀತೆ ದೇವಸ್ಥಾನ ಬೋದು ಕತ್ತಲೆ ಒಂಜಿ ಎಲ್ಲೇ ಮಟ್ಟ ಒಂಜಿ ಕೇಕ್ ಕಟ್ ನಮ್ಮ ಒಂಜಿ ಕಾರ್ಯಕ್ರಮ ವೆಜ್ಜಿಡಿಲ್ಲ ಅಲ್ಲಂಜಿ ಕೇಪ್ ಜಂಬು ಹೋಗ್ನ ಕಜಂಬತ್ತನಗ ಅಂಚ ಐಕ್ ಪೋನಿಲ್ಲ ಅಂಚ ಇತ್ತ ವಿಷಯ ವೆಜ್ಜಿಡಿಲ್ಲ ಅಂಚ ಸೆಲೆಬ್ರೇಷನ್ ದಾಲ ಆತು ಮಲ್ಲ ಅಜ್ಜಿ ಕೇಕ್ ಕಟ್ ಮಂದು ಸಿಂಪಲ್ ಆತನು ಗೈಸ್. ಅಂಚೆ ಎಲ್ಲ ಎಂಕ್ಲು ಮೂಜಿ ದೇವಸ್ಥಾನ ಪೋಪುನ ಪ್ಲ್ಯಾನ್ ಉಂಡು ಸೋಮವಾರ ಅಂಚೆ ದೇವಸ್ಥಾನ ಪೋಪುನ ಐತ ಪೂರ ವೀಡಿಯೋ ನಿಗ್ಲೆಗ್ಲ ತೋಲಿ. ಸರಿ ಇತ್ತೆ ನಾನು ಮುಲ್ಪರ್ತು ಸೀದಾ ಇಲ್ಲ ಬೋಂದಲ್ಲೇ ಇಲ್ಲ ಬೋತು ಒಂದು ರಿಸೆಪ್ಷನ್ ಶೂಟ್ ಬೋಂದುಂಡು. ಸೊ ಓಕೆ, ನೆಕ್ಸ್ಟ್ ಆಡೆ ಪೋಪುನ ಇನ್ನು ಪೂರ ನಿಗ್ಲೆಗ್ ಶೂಟದ ಆಡೆ ಪೋಪುನ ಪೂರ ನಿಗ್ಲೆ ತೂಪ. ಓಕೆ ಸರಿ, ಬಾಯ್. ಏನಿತ್ತೆ ಶೂಟಿಗೆ ಬಿದ್ದಾಡೆ ಗೈಸ್ ಫೋನಲ್ಲೇ ಜಯಪ್ರಕಾಶ್ನ ಇಲ್ಲಾಗ. ಸೊ ಇಂಥ ರಿಸೆಪ್ಷನ್ ಶೂಟ್ ಆಪುನಲ್ಪ ಅಂಚ ನಿಗ್ಲೆಗ್ ಅವು ಪೂರ ತೋಲಿ. ಜಯಪ್ರಕಾಶ್ ಪಂಡ ಎಂಕ್ಲು ಒಟ್ಟಿಗೆ ತುಂಬು ಕಲ್ತೊಂದಿತ್ತ ಶಾಲೆ ಇಡ್ಪುನ ಎಂಕ್ಲ ಆಯನೊಟ್ಟಿಗೆ ಚೂರು ಕೆಲವು ಎಲೆಕ್ಟ್ರಾನಿಕ್ ಆಯ್ತು ಸಾಮಿ ಅಂತ ಬರೋ ಟೆಚ್ಚಿದ ಆಯನೊಟ್ಟಿಗೆ ಎಂಕ್ಲು ಕೆಲಸ ಎಲ್ಲ ಹೋಯ್ತು ಇತ್ತೆಲ್ಲ ಇಟ್ಟು ಉಳ್ಳೆ ಲೈಟಿಂಗ್ ಸೈಟ್ ಪೂರ. ಬಟ್ ಕ್ಯಾಂಪ್ ಕೋಡ್ ವರ್ಕ್ ಮಮ್ನ ಆಯನ ಇಲ್ಲಾಗ ಪೋಯ್ ಆನಿಲ್ ಮೂಲೆ ಕುಂಬ್ರಗಾರಿತು ಮೂಡಾಲ ಅಂದಿಕೊಂಡು ಒಂಚೂರು ದುಂಬು ಬೋನಾಗ ತೂಪ ಫ್ಲೆಕ್ಸ್ ಪೂರ ಬಾರ್ತೀರ ಏನ ಇಲ್ಲ ಬೋನ ತೂಪ ಏನಾಗಲಿ ಕಟ್ಟಾರ ಬಸ್ ಸ್ಟ್ಯಾಂಡ್ ಅಲ್ಪ ಮೂಲು ಶೇಖ್ ಮಾಲೆ ರೈಟ್ ಕಟ್ಟಾರ. ಸೊ ಸಾತ್ವಿಕ್ನ ಬರ್ರ ಬಂತೇನು, ಸಾತ್ವಿಕ್ ಬರ್ಪೆ ಬಂತೀರು ಒಟ್ಟಿಗೆ. ಎಸ್ ಗೈಸ್, ಸಾತ್ವಿಕ್ ಉಳ್ಳೇರು ಸೆಟ್. ಹಾಯ್ ಬಾಯಾ ಎಸ್ ಚಲೋ ಟೈಮಿಂಗ್ ಸಾತ್ವಿಕನ 9:30 ಕರೆಕ್ಟ್ ಪ್ಲಾನ್ 9:30 ಉಳ್ಳೇ ರೀಚ್ ಆಯ್ತು ಅಲ್ಪಲ್ಲೇ ಕಾಲೇ ಮಾಲ್ಪಡೋದು ಕರೆಕ್ಟ್ ಶಾರ್ಪ್ ಟೈಮ್ಗೆ ಇತ್ತು. ಅವನ್ ಲೈಕ್ ಒಂಜಿ ಟೈಮ್ ಸೆನ್ಸಿಂಗ್ ಮಸ್ತ್ ಇಷ್ಟ ತುಂಬು ತಿಲಕ್ ಇತ್ತೆ ಅವು ಟೈಮ್ ನಂಚನೆ ಇತ್ತೆ ಬರ್ಪುನ ಜವನ ಪುರಂಜೆ ಕರೆಕ್ಟ್ ಟೈಮ್ ಶಾರ್ಪ್ ಇತ್ತು ಒಂಜಿ ಖುಷಿ ಅವನು ವರ್ಕ್ ಡೆಡಿಕೇಶನ್. ಎಸ್ ಬೈ ಇವತ್ತು ಮಲ್ಲಾಗ್ಲ ಫ್ರೆಂಡ್ಸ್ ಮೂಡಲ್ಲ ಮೊದಲ ಒಂಜಿ ಫ್ಲೆಕ್ಸ್ ಬಾರ್ನದು ಲಿಂಕ್ ಲೈಕ್ ಅನ್ನಾಗ್ಲ ಫೋಟೋ ಪೂರ ಪಾರ್ದು ನೇಲೆ ಫ್ಲೆಕ್ಸ್ ಬಾರ್ತಿರು ಮುಲ್ಪನೆ ಅಂಚಿ ಲೆಫ್ಟ್ಗೆ ಪೋಯಾರ ಇಲ್ಲಾಗ. ಸೊ ಸಾತ್ವಿಕ ಪೋಯತ ಇವ ಗ್ಲಾಸ್ ಪೂರ ರೇಸ್ ಬನ್ನು ದೊಂಬುಗ ಸನ್ ಗ್ಲಾಸ್ ಪೋಯದ ಮೂಲೆ ಸೀದಾ ಲೆಫ್ಟ್ ನಾನು ಇಕ್ಕೋತ್ರ ಜಯಪ್ರಕಾಶ್ ಕೊಡೇನು ಚರಣ ಬ್ಲಾಗ್ ಮಾಡ್ಪ್ಲೆ ಅಂಚೆ ಸ್ಪೆಷಲ್ ಆತೀನಿ ಆಗೋಸ್ಕರ ಬ್ಲಾಗ್. ಈ ಜನ ಮುರನ್ ಏನು ಮದ್ರಂಗಿಗೆ ಬರ್ತಿತ್ತೆ ಮುಲ್ಪನೆ ಮದ್ರಂಗಿ ಯಾಪತ್ತನೆ ಲಾಸ್ಟ್ 9 ಗಿಡೆ ಮದ್ರಂಗಿ 9 10 ಮಗಳು 10ಗೆ ಏನಿದ್ದಾನೆ ಈವೆಂಟ್ ಬೇತ ಬರ್ತಿದ್ದೇವೆ. ಸೊ 9ಗೆ ಮೇನ ಮದ್ರಂಗಿ ಬರ್ತಿತ್ತೆ ಮಧ್ಯಾಹ್ನ ಅದೇನೋ ವೀಡಿಯೋ ಎಲ್ಲ ಮಾಡ್ಪಿರಾಯ್ಜಿ. ಸೊ ಎಡೆ ವೈಬ್ ಉಂಡು ತುಗ ಎಡೆ ಪಾತಿರ್ಪುಗ. ಓಕೆ ಪ್ರಕಾಶನ ಇಲ್ಲಾಗ ಎತ್ತೆ ಗೈಸ್ ಪೂರ ಸೆಟ್ಟಿಂಗ್ ಮಾಡ್ತೊಂದಲ್ಲ ಎಂಕ್ಲು ಫೋಟೋದ ಪೂರ. ಸೊ ಇನ್ನಿತ್ತ ವೈಬ್ ಮುಲ್ಪ ಆಂಬಿಯನ್ಸ್ ಪೂರ ಸ್ಟೇಜ್ ಪೂರ ರೆಡಿ ಆದನು.
ಈಗ ಊರು ಫುಲ್ಲು ಕ್ಲಿಯರ್ ಮಾಡ್ತಾರೆ ಕದಿಕ್ವ ಓಕೆ ವೈರಸ್ ಚಡಿ ಪೇಪರ್ ಟ್ಯೂಟರ್ ಶುರು ಆದ ಮಾತ್ರ ಕಾರ್ ನಂಗಿಲ್ಲ ಅದು ಎಂಕ್ಲೆಗೆ ನಿಜವಾದ ಉಂಟು ಬಟ್ ಯಾನುಂಟು ಅದು ಕಾಲು ಈತ ಮಾತ್ರ ತುಂಬಿತ್ತು ಒರಿಪ್ಪದ ಅವನಿಗೆ ಗ್ರೇಟ್ ಬೇಲ ಮೆಗ್ಗೆನೊಟ್ಟಿಗೆ ಮೆಗ್ಗೆಲಲ್ಲಿ ಸೊ ರಜ್ಜನದ ಒಟ್ಟಿಗೆ ಆಯ್ನ ಮತ್ತೆ ಅಂಚ ಮೆಗ್ಗೆಲ ಮಾಡ್ಪದೆ ಪೂರ ಬ್ಯೂಟೆಕ್ಸ್ ಏತ್ ಬರ್ತಾ ಈತನ ಈತ ಇರ್ತಾನ ಕಾರಿ ವಾಯ್ಸ್ ನಗಲ ಟ್ರೆಂಡಿಂಗ್ ಅಪ್ಪ ಮೂವಿಂಗ್ ಟ್ರೆಂಡ್ ಔಟ್ ಬಿಟ್ಟು ಇಂಚನಿ ಶೂ ಬಾಡ್ಲ ಅಂತೆ ನಾನು ಸ್ಟಾರ್ಟರ್ ಬೇಗ ಬರ್ರಂತೆ ಬುಲ್ಪುಲ್ ಬರ್ರಂತೆ ಸಾಮ್ಯಾನ ಮಾಡ್ರೆ ಓದ್ತಿದ್ದೆ ಉಪಯೋಗಾಂಡೆ ಬರ್ರಂತೆ ಸೊ మీరు బుకింగ్ దిక్కు ఇప్పుడు రెడీ అవడం అవును ఉండలేదు క్రమ గంట అయితే ಸ್ವಿಚ್ ಆಫ್ ನಮ್ಮ ವಾಚ್ ನಿನ್ನೆ ತೀರ್ನೆ అంటే ಅವು ಹಿಂಗೆ ಮಾರೆ ಯುರೋಪ್ ತಾನ ಗಂಟೆ 11:30 ಒಂದೊತ್ತು 11:30 ಅಂತ 11 ಕಾಲು ಓಕೆ ಮುಖ ದಿಕ್ಕು Jalan 7 days. ಜಸ್ಟ್ ಬಾಯ್ ಸಾತ್ವಿಕ್ ಇನ್ನದ ಈವೆಂಟ್ ಏನ್ చెప్పు ಜಾಲಿ ಪಾ Ini event వైపు నాన్ వెజ్ ఉంది నాన్ వెజ్ యానింది ಬೇರೆ ಫೋರ್ಕ್ ಪೂರಂಡಿ ಸ್ಪೀಕರ್ ವಾಯ್ಸ್ ಗೇನ್ ಆಗುತ್ತೆ ಬೀಜ ಭಯಂಕರ ఉంది ನಮ್ಮ ಸೌಂಡ್ ಸಿಸ್ಟಮ್ ದಾರೆ ಸೌಂಡ್ ಸಿಸ್ಟಮ್ ಲೈವ್ ನಮ್ಮ ಇದು ಜೆಪಿನಡಿ ಬೆನಕದ ಬೆನಕ ಸೌಂಡ್ ಸಿಸ್ಟಮ್ ನಮ್ಮ ಬಲ್ನಾಡತದ ಓಲು ಪುತ್ತೂರು ಎಸ್ ಎನ್ಗೆ ಬುಕ್ ಅದಕ್ಕೆ ಎಪಿಸೋಡ್ ಇನ್ಸ್ಟಾಲ್ಡ್ ಗೈಸ್ ಗೋಲ್ಪೆಗೆ ಲೈನ್ ತೋರ ಗೋಲ್ಪತ್ ಗಂಟೆ ಬರ್ತಂಜ ಮದ್ರಣ ಗೋಲ್ಪದ ಶ್ರೀಮಾಲಿಂಗೇಶ್ವರ ಗೋಲ್ಪ ಕಾಂಟ್ಯಾಕ್ಟ್ ಮಾಡ್ತಾ ಗೈಸ್ ನಾನು ವಿಶಿಂಗ್ ಒಂದು ಗೈಸ್ ಈ ಲೈನ್ಸರ್ ಕಾಣ್ಬೋದು ಸಾಧ್ಯ ಸೂಪರ್ ಲೈನ್ಸರ್ ಮಿಂಟ್ ಲೈನ್ಸ್ ಫಿನಿಶಿಂಗ್ ಒಂದು ಬರ್ತಾನೆ ಬರೋ ಒನ್ಸ್ ಬರೋ ಒಂದು
ಎಸ್ಸುಲೆ ನಾನ್ ವೆಜ್ ಇರಲ್ಲ 4 ಎಂಚ ಮನಸ್ಸು ಬರ್ಪುಂಡು ಮಾರೆ ಸಾತ್ವಿಕ್ ಫಂಕ್ಷನ್ ಪೂರ ಹಾನ್ ಗೈಸ್ ಅದು ಪೂರ ಕುಲೊಂದೇರು ಜೇಪಿನಾಗ್ಲು ಒಂದ್ಸಂದವನೇ ಅಲ್ಪ ಜೇಪಿದು ಒಜಿನ್ ಹೆಜ್ಜೆ ಸೊ ಹೆಂಗ್ ಕ್ಲಿಯರ್ ಅದು ಪಿದಾಡುವ ತಿನ್ಪಾತ ಮಾರೆ ನೆಕ್ಸ್ಟ್ ಏನಂತ ನೀವು ವೆಜ್ ಅನ್ಪ ನಿಂಗೋಸ್ಕರ ವೈನು ಬುಂಡಲ ಪೋರ್ ಕೂಡ್ಬಿದ್ಯ ಓಡಾಡ ಹೋಗ್ಬೋದು ಇಂಕು ಆ ಇವೆಂಟ್ ಬಂದು ನಿಂಚನೆ ಹಾಕೊಂಡು ನಾನು ಅಯ್ಯೋ ದೇವ್ರೆ ನಾನು ತಿಂದು ಬರ್ತೆ 2 days ಮಾಡ್ತಾರೆ 2 days ಬುಕ್ಕ ನಿಗಲೇ ಲೆಪ್ಪೇರು ನಿಜ್ಜಿ ಬುಕ್ಕದೇನು ಬುಕ್ಕ ಪನ್ಪೆ ಓಕೆ ಇವರ ಬಾಲ ಆಫೀಸ್ ಓಕೆ ಎಂಕ್ಲು ಮುಲ್ಪರ್ ಎಂಕ್ಲು ಬಯ್ಯಗೆ ಬರ್ ಮಾತೆಲ್ಲ ಬರ್ ಸಬ್ಸ್ಕ್ರೈಬರ್ ನಂಗೆ ಮಾತಾವಲ್ಲಿ ಕುಪ್ಪಿ ಅಡ್ಡೆ ಆಡಿರಂಡು ಇಂದಲ್ಲ ಗೊಬ್ಬುಂಡ ಬುಕ್ಕ ಎಸ್ ಬೈ ತಿಕ್ಕ ಓಕೆ ಪಲ್ಲೆ ಆರ್ಡರ್ ಪಲ್ಲೆ ಓಕೆ ಬೈ ಬೈ ಓಕೆ ಬೈ ಬೈ ಎಸ್ ನಮ್ಮ ಪೋಯ್ ಆತ ಸಾತ್ವಿಕ್ ಬೈ ಇಲ್ಲ ಕ್ಲೀನಿಂಗ್ ಆವೊಂದುಂಡು ಜಾಲಿ ಜಾಲಿ ಎಂಕ್ಲೆ ವೈಟೆ ಬೋಲಿ ಬರ್ಕ ಓಕೆ ಫುಲ್ ಕ್ಲೀನಿಂಗ್ ಆವೊಂದುಂಡು ಇನ್ನು ಜಂಬರ್ ಹತ್ತು ಜಂಬರ್ದಿಲ್ಲ ಅದು ಅವಸ್ಥೆಂಚ ಫುಲ್ ಜವನೇರು ಸೆಟ್ ಉಳ್ಳೇರು ಮಾತ್ರ ಗೈಸ್ ಕೆಲವರು ಪೂರ ಬಲಿಪೇರು ಪೋಂದಿಲ್ಲ ಆನ ಮುಲ್ಪದ ಈವೆಂಟ್ ಮುಗಿಯೊಂದುಂಡು ಸೀದಾ ಏನು ಪುತ್ತೂರು ಬೋದು ಕೆಲವು ಬೇಲುಂಡು ಅಂಚನೆ ಇಲ್ಲಲ್ಬೋದು ಬರ್ತ್ಡೇ ಎಲ್ಲೇ ಮಟ್ರೆ ಎಂಕ್ಲೆ ಸೆಲೆಬ್ರೇಷನ್ ಆಪಿರುಂಡು ಎಲ್ಲೇ ಮಟ್ರೆ ಇಲ್ಲಲ್ದಾಗ್ಲಿ ಸೊ ಈ ಬ್ಲಾಗ್ ಇನಿ ಈತ ಅದು ನಾನು ಎಲ್ಲೇ ಟೆಂಪಲ್ ಪೂರ ಪಾಯರುಂಡು ಸಾತ್ವಿಕ ಎಂಕ್ಲೆ ಧರ್ಮಸ್ಥಳ ಬೊಕ್ಕ ಶ್ರೀಶೀಲಾಗ್ ಸೌತರ್ಕ ಪೂರ ಪಾಯರುಂಡು ಇಂಕ ಎಕ್ಸಾಮ್ ಉಂಟು ಅಲ್ಲೇ ಓಕೆ ಈ ಇಜ್ಜಂದು ಗೊತ್ತುಂಡು ನೆಕ್ಸ್ಟ್ ಎಂಕ್ಲೆಗ್ ಈವೆಂಟ್ ಉಂಡು ಆ ಈವೆಂಟ್ಗೆ ಕೂಡ ಬ್ಲಾಗ್ ತಿಕ್ಕ ಬಂದು ಈ ಬ್ಲಾಗ್ ಎಂಡ್ ಮಾಡ್ದಲ್ಲ ಟಾಟಾ ಮಲ್ಬು ಬಾಯ್ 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 ಬಾಯ್